ಹಾಯ್ ಫ್ರೆಂಡ್ಸ್, ನಮ್ಮ ಒಂಜಿ ಚಿಕನ್ ಪೆಪ್ಪರ್ ಮನ್ಪಗ ಬಾರಿ ಟೇಸ್ಟಿ ಆಯ್ನ ಬಾರಿ ಸುಲಭವಾಯಿನ ರೆಸಿಪಿಲ ಬಾರಿ ಶೋಕ ಆಪುಂಡು. ನಿಕ್ಲ ಟ್ರೈ ಮನ್ಪ್ಲೆ ಯಾನೆ ಮನ್ಪೆರ ದುಂಬು ನಿಕ್ಲು ಏರ್ಪುರ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬರ್ ಆತುಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ ಬೊಕ್ಕ ಲೈಕ್ಸ್ ಮನ್ಪ್ಲೆ. ಇತ ನಮ್ಮ ವಿಡಿಯೋನ ಸ್ಟಾರ್ಟ್ ಮಲ್ಪುಗ ಇತ ನಮ್ಮ ಐಕ್ ಬೋರ್ಡ್ ಹಾಪಿನ ಸಾಮಾನ್ಲೆ ಪೂರ ತೊಂಗ ಒಂಜಿ ರಡ್ಡ್ ನೀರುಳ್ಳಿ ತೊಂದೆ ಸ್ಲೈಸ್ ಆದ್ ಮೂರ್ದು ದೀತೆ ಬೊಕ್ಕ ಕಾಯಿ ಮುಂಚಿ ಒಂಜಿ ಐನು ಕಾಯಿ ಮುಂಚಿ ತೊಂದೆ ನಿಕ್ಲೆ ಖಾರಗೆ ಏತು ಬೋರ್ಡ್ ಆತದ ತೊಲ್ಲೆ ಬೊಕ್ಕ ಒಂಜಿ ಟೊಮೆಟ ಬೊಕ್ಕ ಒಂಜಿ ಮಲ್ಲ ತುಂಡು ಶುಂಠಿ ತೊಂದೆ ಇತ್ತು ಎಲ್ಲೆಲ್ಲಿ ಪೀಸ್ ಮಂದಿತ್ತೆ ಬೊಕ್ಕ ಒಂಜಿ ಐನು ಆಂಜಿ ಬೆಳ್ಳುಳ್ಳಿ ತೊಂದೆ ಅವಳು ಪೀಸ್ ಮಂದಿತ್ತೆ. ನಿಕ್ಲೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮನ್ಪುಂಡ ಓಕೆ ಒಂದು ಏನು ಶುಂಠಿ ಬೆಳ್ಳುಳ್ಳಿ ಇಂಚ ಮೂರ್ದು ದೀತೆ ಬೊಕ್ಕ ನೆಕ್ಸ್ಟ್ ಪೆಪ್ಪರ್ ತೊಂದೆ ಪೆಪ್ಪರ್ ಒಂಜಿ 4 ಸ್ಪೂನ್ ತೊಂದೆ ನಿಕ್ಲೆ ಖಾರ ಏತು ಬೋಡ ಆತು. ಪೆಪ್ಪರ್ ಚಿಕನ್ ಪೆಪ್ಪರ್ ಆಯ್ಬಕ್ಕ ಪೆಪ್ಪರ್ ನಮ್ಮ ಚೂರು ಜಾಸ್ತಿ ಪಾಡೋಣ ಜನ ಮಾತ್ರ ಟೇಸ್ಟ್ ಬರ್ಪುನಿ. ಬೊಕ್ಕ 1 ಸ್ಪೂನ್ ಜೀರಿಗೆ 2 ಸ್ಪೂನ್ ಕೊತ್ತಂಬರಿ ಅವೇನು ಪೂರ ಮಿಕ್ಸಿಡ್ ಪೊಡಿ ಮಲ್ಪೆರುಂಡು. ಬೊಕ್ಕ ಉಪ್ಪು ಆಡ್ ಬೊಕ್ಕ ಮಂಜಲ್ದ ಪೊಡಿ ಪುಲಿತ ನೀರು ಮಂತೀತೆ ಈತ ಬಗ್ಗೆ ಅಂತ ತೊಂದೆ ಎಂತ ಮುಲ್ಪ 1.5 kg ಅದು ಚಿಕನ್ ತೊಂದೆ ಅಂಚಿತ್ತೇನು ಪೂರ ಏನು ವಾಶ್ ಮಂತದೀತೆ ರೆಡಿ ಮಲ್ತದೀತೆ 1.5 kg ತುಂಡು ಅಂಚ ತುಲಿತ ಟ್ರೈ ಈತ ನಮ್ಮ ಮಲ್ಪಗ ಯಾನಿತ್ತೊಂಜಿ ಕಡಾಯಿ ದೀತೆ ಒಂದು ಬಾಜನ ದೀತೆ ಈತ ಏನಕ್ಕೆ ಒಂಜಿ ಒಂಜಿ 4 ಸ್ಪೂನ್ ಎಣ್ಣೆ ಪಾಡುವೆ. ಎಣ್ಣೆರ ಪಾಡಲಿ ತುಪ್ಪಲ ಪಾಡಲಿ ಇತ್ತೇನು ಬೇಸೊಪ್ಪು ಪಾಡುವೆ ಬೇಸೊಪ್ಪು ಮರಾಠಿ ಮುಗ್ಗು ಪಾಡೊಂದುಲ್ಲ ಒಂಜಿ ಏಲಕ್ಕಿ ಪಾಡಿಯೆ ಮೂಜಿ ಲವಂಗ ಪಾಡಿಯೆ ಇತ ಚೂರು ಫ್ರೈ ಏನಿಡ್ದಕ್ಕೆ ಇತ್ತಾಕ್ಯಾನ ಬೆಳ್ಳುಳ್ಳಿ ಪಾಡೊಂದುಲ್ಲೆ ಬೆಳ್ಳುಳ್ಳಿ ಒಂಚೂರು ಒಂದು ಆಡು ಬೆಚ್ಚಾವಾಡು ಆಯ್ದು ಬೊಕ್ಕ ಐಕ್ಯಾಂತೆ ಶುಂಠಿ ಪಾಡೊಂದುಲ್ಲೆ ಬೆಳ್ಳುಳ್ಳಿ ಶುಂಠಿಲ ಇದು ಪಜ್ಜಿ ವಾಸನೆ ಪೋಯಿನಟ್ಟು ಚೂರು ಫ್ರೈ ಮಲ್ಪುಗ ಇತ್ತೆ ನನಗೆ ನೀರುಳ್ಳಿ ಪಾಡೊಂದುಲ್ಲೆ ತುಲೆ ನೀರುಳ್ಳಿಲ ಒಂಚೂರು ಫ್ರೈ ಆವಡು ಮೆದು ಆವಡು ನೀರುಳ್ಳಿ ಇತ್ತೆ ನೀರುಳ್ಳಿ ಪಾಡ್ದೇನ ನೀರುಳ್ಳಿ ಚೂರು ಮೆದುವಾಯಿರೋಸ್ಕರ ಇತ್ತೇಕ್ಯಾನ 1 ಸ್ಪೂನ್ ಒಂಚೂರು ಉಪ್ಪು ಪಾಡುವೆ ಒಂಚೂರು ಮೆದು ಬರಡಂದ ನೀರುಳ್ಳಿ ಬೊಕ್ಕ ಬೋಡಂಡ ಉಪ್ಪು ಪಾಡ್ಲೆ ತೂದು ಇತ್ತೇನುಂತ ಉಪ್ಪು ಪಾಡಿಯೆ ಅಂಚಿತ್ತೇನು ಉಪ್ಪು ಪಾಡ್ದು ಒಂಚೂರು ಫ್ರೈ ಮಂತೊಂದುಲ್ಲ ಏನು ಇದನ್ನೊಂಚೂರು ಮೆದು ಒಂದು ಬತ್ತನು ನೀರುಳ್ಳಿ ಇದು ನಮ್ಮ ನೀರುಳ್ಳಿ ಮೆದುವಾನಾಗ ಒಂಜಿ ಟೊಮೆಟೊ ಅಲ್ಲ ಐನು ಕಾಯಿ ಮುಂಚಿಲ ಮೂರ್ದು ಇದು ನೋಡಿ ಅವೇನು ಪಾಡುವೆ ಅಂತೆ. ಇದನ್ನು ಸೋಕು ಇದು ಆವಡು ಫ್ರೈ ಆವಡು ಟೊಮೆಟೊ ನೀರುಳ್ಳಿ ಕಾಯಿ ಮುಂಚಿ ಶುಂಠಿ ಬೆಳ್ಳುಳ್ಳಿ ಪೂರ ಸೋಕು ಎಣ್ಣೆಡು ಫ್ರೈ ಆವಡು ಫ್ರೈ ಆಂಡು ಒಂಚೂರು ಟೇಸ್ಟಿ ಅದು ಬರ್ಪುನು ಪಂಡದು ಈಗ ಟೊಮೆಟೊ ನೀರುಳ್ಳಿ ಪೂರ ಸೋಕು ಫ್ರೈ ಆಂಡು ಆ ಒಂದು ಬತ್ತುಂಡು ಎಂತ ನೆಕ್ ಚಿಕನ್ ಆ್ಯಡ್ ಮನ್ಪುವೆ ತುಲೆ ನನಗೆ ಚಿಕನ್ ಆ್ಯಡ್ ಮಲ್ತೆ ನಾನು ಚಿಕನ್ ಬೇಯೋಡು ಒಂಚೂರು ಬೇಯಿ ಬೊಕ್ಕ ಇಕ್ ಮಂಜಲ್ದ ಪೊಡಿ ಪೆಪ್ಪರ್ ಪೊಡಿ ಪೂರ ಬೊಕ್ಕ ಪಾಡುಗ ಇದು ಉಪ್ಪು ಪಾಡ್ದು ಜಾನು ಉಪ್ಪು ಪಾಡು ಒಂಚೂರು ಒಂದು ಆವಡು ಪಂಡದು ಮೆತ್ತ ಕೋರಿ ಒಂಚೂರು ಸಾಫ್ಟ್ ಆವಡು ಪಂಡದು ಸಿಂಪಲ್ ಆಯ್ನ ಚಿಕನ್ ಪೆಪ್ಪರ್ ನಿಕ್ಲೆಲ್ಲ ಮನ್ಪೊಲಿ ಭಾರಿ ಈಸಿ ಉಂಡು ದಾಲ ಬಂಗ ಇಜ್ಜಿ ಎನ್ಕ್ಲ ತೊಚ್ಚಿಪೈನ ಸಾಮಾನ್ ದಾತೆ ಚುಚ್ಚೂರೆ ಪಾಡ್ದು ಮಲ್ಪೊಲಿ
ಇತ್ತೆ ಬಾಯಿ ಮುಚ್ಚಿಟ್ಟು ಒಂಚೂರು ಅಂತೆ ಬೇಯ್ಯಡ ಒಂತೆ ಬರ್ತುಟ್ಟ ಇತ್ತೆ ನೆಕ್ ಕೊತ್ತಂಬರಿ ಎಲ್ಲ ಜೀರಿಗೆ ಎಲ್ಲ ಪಾರ್ದು ಎಂತೆ ಮಿಕ್ಸಿಡ್ ಪೊಡಿ ಮನ್ಪುವೆ ಇದು ಚಿಕನ್ ಬೇಯ್ಯೊಂದು ತುಕ್ಕ ಬಾಯಿದ ತುಕ್ಕ ಬೇಯ್ದು ನಂದು ಚೂರು ಬೇಯ್ದುಜಿ ಅಂತೆ ಬೇಯ್ನದ್ರ ನಾನು ಒಂಚೂರು ಬೇಯ್ಯಡವು ಮತ್ತೆ ಪುಲಿತ ನೀರು ಪಾಡ್ಗ ನಿಕ್ಲೆಗ್ ಬೋಡ ಏನಾದ್ರು ಪಾಡ್ಲೆ ಬೊಕ ಪುಲಿ ಜಾಸ್ತಿ ಆಪುಂಡು ಲೈಕ್ ಯಾನ್ ಎಂಕ್ ಬೋಡ ಏನಾದ್ರು ಪುಲಿತ ನೀರು ಪಾಡೋಂದುಲ್ಲೆ ಪುಲಿತ ನೀರು ಪಾಡಿತ್ತು ಸೋಕಿತ ಪುಲಿ ಉಪ್ಪು ಪುಲಿ ಪೂರ ಒಯ್ಪಾಡು ಒಂಜಿ 5 ನಿಮಿಷದ ನಮ್ಮ ಲಿಡ್ ಕ್ಲೋಸ್ ಮಂತದೀಕ ಮತ್ತೆ ಮುಕ್ಕಾಲು ಪಾಸ ಚಿಕನ್ ಬೇಯೊಂದು ಬತ್ತಂಡು ಇತ್ತೆ ನೈಕ್ ಉಪ್ಪು ಪಾಡುವೆ ರುಚಿಗೆ ಬೋಡ ಏನಾದ್ರು ಉಪ್ಪು ಪಾಡು ನಿಕ್ಲೆ ಬೋಡ ಏನಾದ್ರು ಪಾಡೊಲ್ಲೆ ಯಾನೊಂದು 2 ಸ್ಪೂನ್ ಅದು ಜಾಸ್ತಿ ಪಾಡಿಯ ಕೋರಿ ಗೊಯ್ಪಡೋದು ಅದಕ್ಕೋಸ್ಕರ ಬಕ್ಕ ಮಂಜಲ್ ಪಾಡುವೆ ಅತ್ತೆ ಚೂರು ಮಿಕ್ಸ್ ಮನ್ಪುಗ ಮಂಜಲ್ ಉಪ್ಪುಲ ಪಾರ್ದು ಮಿಕ್ಸ್ ಮಲ್ತೆ ಇತ್ತೇನ ಒಂಜಿ 3 ಚಮಚದ ಗರಂ ಮಸಾಲೆ ಪಾಡುವೆ ಜೀರಿಗೆ ಎಲ್ಲ ಕೊತ್ತಂಬರಿದ ಪೊಡಿ ಮಂತಿರ್ತೈತೆ ಐನ್ ಪಾಡಿಯಾನ ಮತ್ತೆ ಪೆಪ್ಪರ್ ಪಾಡೊಂದುಲ್ಲೆ ಒಂದು ಎಡೆ ಮುಂಚಿದ ಪೊಡಿ ಒಂದು ಫ್ಯೂರ್ ಇಲ್ಲದಾನೆ ಎಡೆ ಮುಂಚಿದ ಪೊಡಿ ಎಡೆ ಮುಂಚಿ ಏನೇ ಪೊಡಿ ಮಲ್ತೀನಿ ಎಂಕ್ ಬೋಡ ಏನಾದತ್ತನಿ ಖಾರಾಗ ದಿಂಜದ ಖಾರ ಎಲ್ಲ ಹಾಪುಂಡು ಅದಕ್ಕೋಸ್ಕರ ಒಂತದತ್ತನಿ ಬೋಡ ಏನಾತು ಪೂರ ಮಿಕ್ಸ್ ಮನ್ಪೇನ ಅವಂತೆ ಆಜರ ಬುಡ್ಕ ಅವಂತೆ ಡ್ರೈ ಆವಡು ಚಿಕನ್ ಪೆಪ್ಪರು ಅಂತೆ ಗಸ ತೊಲೆ ರೆಡಿ ಆ್ಯಂಡ್ ಚಿಕನ್ ಪೆಪ್ಪರ್ ಇದನ್ನೇ ಕೊಂಚೂರು ನಮ್ಮ ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಬಾರಿ ಟೇಸ್ಟಿ ಆಯ್ನ ಪರಿಮಳ ಬರ್ಕೊಂಡು ಬಾರಿ ಸೋಕುಡು ಟೇಸ್ಟಿ ಆಯ್ನ ಚಿಕನ್ ಪೆಪ್ಪರ್ ರೆಡಿ ಆ್ಯಂಡ್ ಚೂರು ಮಿಕ್ಸ್ ಮನ್ಪುಗ ಚಿಕನ್ ಪೆಪ್ಪರ್ ರೆಡಿ ಆಯ್ತು ತೂಲೆ ಟೇಸ್ಟ್ ಪರಿಮಳ ತೂನಗನೆ ತಿನ್ಕಂದು ಹಾಕೋದು ಬಾರಿ ಸೋಕುದು ಚಿಕನ್ ಬಾರಿ ಸೋಕುದು ಚಿಕನ್ ಪೆಪ್ಪರ್ ರೆಡಿ ಆ್ಯಂಡ್ ತುಲೆ ಬಾರಿ ಟೇಸ್ಟಿ ಆಯ್ನ ಸುಲಭವಾಯಿನ ರೆಸಿಪಿ ನಿಕ್ಕೆಲ್ಲ ಟ್ರೈ ಮನ್ಪುಲೆ ಎಲ್ಲ ಟ್ರೈ ಮನ್ಪೆರು ದುಂಬು ಈ ಏರ್ಪುರನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆತು ಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುದು ಲೈಕ್ಸ್ ಮನ್ಪುಲೆ ಥ್ಯಾಂಕ್ ಯು ವಾಚಿಂಗ್.